ನಮಸ್ತೆ ಮಾತೆರೆಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗ್ಗೆ ಮಾತೆರೆಗ್ಲ ಸ್ವಾಗತ. ತುಲೆ ಕಾಂಡೆ ಯಕ್ಷಗಾನದಕ್ಲ ಬಸ್ ಕಾಂಡೆನೆ ಬೇಗ ಬೈದನು 7 ಗಂಟೆ ಕರೆನಾಗ ಬೈದುಂಡು ಬೊಕೈಕ್ ರಂಗಸ್ಥಳಕ್ಕೆ ಆಪಿನ ಅಪ್ರ ಬಸ್ ಹಿಡ್ದು ದಿತ್ತೊಂದುಲ್ಲೇರು ತುಲೆ ಅಂಚ ಕಾಂಡೆ ಬೇಗ ಒಂಜಿ ತಿಕ್ಕಡ್ದ ಅದು ಒಂಜಿ ತಿಕ್ಕಡ್ಗೆ ಬರ್ಪೇರತೆಕ್ಲ ಅಂಚ ತುಲೆ ಕಾಂಡೆದ ಚಾಗ್ ಇಡ್ಲಿ ಸಾಂಬಾರ್ ಪೂರ ಬೈದನಿದೆ ಅಂದ್ ಎನ್ನ ಮಾಮಿ ಒಂಜಿ ಚಾ ಪರೊಂದುಲ್ಲೆ ಇರ್ತಲೆ ಚಾ ಎನ್ನ ಮಾಮಿ ಇಂತ ಒಂದೇರು ಮೂಲ ನನ್ನ ಚಾ ಪರಡು ಒಂದು ಮಾಮಿನ ಅಕ್ಕ ತುಲೆ ಯಕ್ಷಗಾನದ ಅಕ್ಲಕ್ಲ ವೇಷದ ದುಕಾನ ಒಂದುಲ್ಲೇರು ಬಾಕ್ಸ್ ಪೂರ ಅಟ್ಟಿ ಕಟ್ಟದೇರು ಗೋವಿಂದ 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 ತುಲೆ ಎನ್ನ ಬಂಗಾರಿನ ತುಲೆ ಹಾಯ್ ಬಲ್ಲೆ ಬಾಬಾ ಇಡ ತುಲೆ ಇಡ ತುಲೆತೆ ಮೂಲು ಪೂಜೆ ಎರಡು ಚೌಕಿ ಪೂಜೆ ಎರಡು ಅಂಚ ಇಂಕ ಸಿಂಪಲ್ ಆದಿತ್ತೆ ಪಿದಾಡ್ತೀನಿ ಇತ್ತೆ ಕಾಂಡೆದ ಪೂಜೆ ಉಂಡು ಅಂಚ ತುಲೆ ಅಗ್ನಿ ಸ್ಥಿತಾಂ ಪದ್ಮವರುಣಾಂ ತ್ವಾಮಿಹೋ ಮುಹ ಪ್ರಯಶ್ಯಂ ರಾಮರಿ ದುರ್ಗಾಯ ನಾಳಿಕೆ ಕದಳಿ ಬಲೋಪ ಮಹಾನಿಮಿ ಜಿಗುಂಡಾಂ ಗುಡೋಪ ಮಹಾಗಣಪತಿ ನಾಳಿಕೆ ಕದಳಿ ಫಲ ಗುಡೋಪಹಾರ ಬಾಬಾ ಇಲ್ಲಿ ಮುಳ್ಳುಂತಲೆ ಅಂಬರೊಟ್ಟು ಅಂಬರೊಟ್ಟುಲೆ ಅವೇ ಕೈ ಬಿಟ್ಟು ಯಾಸಾವತ್ಮಾಸನಸ್ತಾ ವಿಪುಲಕಟಿಕಟಿ ಪದ್ಮಪತ್ರಾಯ ತಾಶ್ರೀ ಗಂಧಿ ಗಂಭೀರಾವರ್ತನಾಭಿಸ್ತನಬಲನಮಿತಾಂ ಪುತ್ರೋತ್ತರೀಯಾಂ ಸತೀ ಹೇಮಕುಂಭೇ ನಿತ್ಯಹಂಸಾ ಪದ್ಮಹಸ್ತಾ ಮಮ ವಸತಿ ಗೃಹೇ ಬರ್ತಾರೆ ಪುರ ಬರ್ರೆ ಉಳ್ಳಾರ ಮೂರ್ಯರು ಕಾರ್ಯಕ್ರಮವನ್ನು ತೊಂದರೆಗೆ ಒಳಗಾದಾಗ ಪಂಡಿತ ಸೇವಾ ಕಾರ್ಯಕ್ರಮ ನಡಬುಡ್ಡ ಉದ್ದೇಶ ಅಂತ 12 ಸೇವಾ ಕಾರ್ಯಕ್ರಮ ನಡಬುಡ್ಡ ಉದ್ದೇಶ ಅಂತ आपण यन्मूले सर्वतीर्थानि यन्मध्ये सर्वदेवता यदग्रे सर्ववेदाक्ष तुलसीत्वा नमः या तुलसी सन्निधानं प्रतिष्ठापना पुरस्कार अद्यपाद्य ध्यानावाहन षोडशोपचार पूजन पडुंतुळ्ळु विशेषित यशवान सेवा प्रक्रियೆಗೆ ಅನುಗ್ರಹಂ ಅನುಕೂಲಂತ ಕೊಡು ನಿರ್ವಿಘ್ನವಾಗಿ ಸಾಂಗೋ ಚೌಕಿ ಮಂತದೆ
ಬೇರೆ ಕುಟುಂಬಗು ಹಿರಿಯರ ಏನಾರು ಮಾತೆರೆಗ್ಲ ಗಂಧ ಪಾಡೊಂದುಲ್ಲೇರು ಪೂಜೆ ಐನ ಗಂಧನ ಎನ್ನ ಮಗಲ್ಲ ಕಾರ್ಕತ್ತೊಂದುಲ್ಲಲು ತುಲೆ ಎಂಕ್ಲು ಮೇರ್ನ ಮಾಮುನ ಮಲ್ಲ ಮಾಮನ ಇಲ್ಲಡೆ ಪೋಂದುಲ್ಲ ಮಾತ ಜೋಕುಲು ಮಾತ ಉಲ್ಲೇರು ಒಟ್ಟು ಪೋಯಿಂದ ರಬ್ಬರ್ದ ತೋಟ ತುಲೆ ತರೆ ಇಡ್ತಾರೆ ರಬ್ಬರ್ದ ದಯ್ಯೇನು ಮುಲ್ಪ ಉದ್ದಗ ತುಲೆ ಮೂಲು ಮೇರ್ನ ಮಾಮನಡೆ ಬತ್ತ ಜೋಕುಲ್ ತುಲೆ ಅಪ್ಪು ಮೊಲ ಅಕ್ಕ ತುಲೆ ಅಕ್ಕ ಅಲ್ಲ ಅವಲೊರ್ತಿ ಸರ್ಬತ್ ಮಂತ ಒಂದುಲ್ಲೇರುಂದು ಮೂಲು ಸರ್ಬತ್ ಬೋಡಾಗೆ ಇದುಲೆ ನನ್ನ ಮಗಳಿಗೆ ಸರ್ಬತ್ ಪರ್ಪ ಒಂದುಲ್ಲೇರೆನ್ನ ಅಕ್ಕ ಅಲ್ಲೇ ಈ ಬಾಲೆಂಬೇರ್ನ ಮಗಲು ತುಲೆ ಮಗಲ ಜೋಕುಲ್ನ ತುಲೆ ಮಿತ್ತುಂಡುಗೆ ತುಲೆ ಮುಕ್ಕಲ್ನ ಬೇರ್ನ ನನ್ನ ಹಸ್ಬೆಂಡ್ನ ಮಾಮೂನ ಅಲ್ಪ ಮರಟು ಗುಜ್ಜೆ ತುಳಿಗೆ ತರೇಡ್ತಾರೆ ಮುಲ್ತುರ್ದೆ ನಮ್ಮ ಅಲ್ಪ ಯಕ್ಷಗಾನದ ಅಡೆಗಿನಿ ಗುಜ್ಜೆದ ಪೋಡಿ ಮನ್ಪರೆ ಕೊನೇನಿಂದ ತುಂಡು ನನ್ನ ಪಿದಾಡ್ನಿ ಇಂಕಲ ತುಲೆ ಗೋಂಕು ಪುರಾತನ ಮೂರು ತುಲೆ ಬೋಡ ಹಾಕಿಕೇನೊಂದು ತುಲೆ ತುಲೆ ಮಧ್ಯಾಹ್ನದ ನಸುಗು ಅಡಿಗೆ ಮಾತ ಬತ್ತನು ಅಂತ ಇಲ್ಲದಕ್ಲೆ ಬತ್ತೀನಿ ಬೊಕ್ಕ ಮಾತ ಅಲ್ಪ ತಿರ್ತು ವ್ಯವಸ್ಥೆ ಮೂಲು ಸಾಂಬಾರು ಬೊಕ್ಕ ತುಲೆ ಕೇಬೇಜದ ಪಲ್ಯ ಪಾಯಸ ತುಲೆ ರೈಸ್ ಬೊಕ್ಕ ನಂದನೆಯ ಎಳೆ ತಂದು ಘಾತಿಯ ಮಾಡುತ್ತಿರಲು ಮುಂದೆ ಬಂದು ಅಕ್ಷಯವೆಂದು ಸಲಹಿದ ಮಂದಹಾಸ ಮುಕುಂದನು ನೀವೇ ಶ್ರೀಶ ನೀನಗುವುದು ದೇವೇರೇನಿತ್ತೆ ಐತ ಮಂಟಪಡು ಕುಲ್ಲಾಯರೆ ತಯಾರು ಮಂತ ಒಂದುಲ್ಲೇರು ಮತ್ತೆ ಐತ ಒಂಜಿ ಪೊರ್ಲು ತುಗ್ಗ ತುಲೆ ಏನಿತ ಬಯ್ಯದ ಅಡಿಗೆಗೆ ಮೂಲ ಪ್ರಿಪರೇಷನ್ ಒಂದುಂಟು ತುಲೆ ತುಲೆ ಯಕ್ಷಗಾನದಕ್ಲನ ಗಾಡಿ ಪೂರ ಬತ್ತು ಮೂಲು ಉಂತುದುಂಡು ತುಲೆ ಬಯ್ಯದ ಯಕ್ಷಗಾನಗ ಸ್ಟೇಜಿ ರಂಗಸ್ಥಳ ಅವು ಒಂದುಂಟು ತುಲೆ ಅಪ್ಪೆ ಬತ್ತದು ಕುಲ್ಲೇರೆ ಕಟೀಲ್ದಪ್ಪೆ ಮತ್ತು ಕುಲ್ಲೇರೆ ಉಜ್ಜಾಲ್ ಮಾತ ತುಲೆ ನನ್ನ ಚೌಕಿಗೆ ಪೂಜೆ ಎರಡು ಹಂಚ ಎಂಕ್ಲ ಪಿದರ್ದು ಪುರಾತಂಡು ತುಲೆ ನಾ ಕಿನ್ನಿಂತು
ತುಲೆ ಡ್ರೆಸ್ಸು ತುಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಬಾಬಾ ಈಗ ಹಾಯ್ ಬಲ್ಲೆ కథాభాగం పొంగుడు ఆ రంగమండపుడు కళామండలి అందరూ విజ్ఞాన భక్తి వైరాగ్యాలు పొంగుడు ఆ సేవా కార్యక్రమాన్ని నడపావని పరిపూర్ణಗೊಳಿಸವನ್ನು ಪರಿಗ್ರಹವನ್ನು ಅನುಗ್ರಹ ವಿಶೇಷ ಪ್ರಸಾದ ದಯಪಾಲಿಸಾದ ಈ ಕುಟುಂಬ ವರ್ಗವನ್ನು ಧಾರಮಕ್ಕೆ ಕಾಪಾಡಿ ಮಹಾವರ ಮಹಾತಾಯಿ ಮಹಾಗಣಪತಿನ ಪರಮ ಸನ್ನಿಧಾನ ಪ್ರಣದಾನ ಪ್ರತಿರತ್ನ ನೀನಿ ವಿಶ್ವಾಸಿ ಹಾಡಿ ತ್ರೈಲೋಕ್ಯ ವಾಸಿನಾಮಿತಿ ದುರ್ಗಾ ಪರಮೇಶ್ವರಿ ಪ್ರಾರ್ಥನಾಂ ಸಮರ್ಪಯ ಮಹಾಕಾಳಿ ಮಹಾಲಕ್ಷ್ಮಿ ಗೀತಾಂಬರಂ ದೇವರನ್ನ ಚೌಕಿ ಬುಲ್ಲಾರ ಬೋಂದುಲ್ಲ ತುಲೆ ವಿಘ್ನೇಶ್ವರ ವಿಘ್ನೇಶ್ವರ ಗಗವಗೆ ಇನ್ನಿತ ವಿಡಿಯೋ ಇದೆ ಇನ್ನಿತ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಯಕ್ಷಗಾನದ ವಿಡಿಯೋ ಎಲ್ಲದ ವಿಡಿಯೋ ಬರ್ಕೊಂಡು ಬಾಯ್.